ಹಾಯ್ ಗೈಸ್, ವೆಲ್ಕಮ್ ಟು ಆಲ್ ಟಿಪ್ಸ್ ಇಂಚೊಲ್ಲರ್ ಮಾತೆರ್ಲ. ಇನಿ ಆದಿತ್ಯವಾರ ಚಾಕಿನಿ ಸಜ್ಜಿಗೆ ಸಜ್ಜಿಗೆಲ್ಲ ಚಾಲ ರೆಡಿ ಆಂಡ್ ಇನಿ ಆದಿತ್ಯವಾರ ಅಂಚ ಸೋನುಗು ಚಿನ್ನದ ಮರದ ಕೊರ್ರೊಂಡು ಒಂದು ಜಾಸ್ತಿ ತುಳುನಾಡದ ಜೋಕ್ಲೆಗ್ ಕೊರ್ಪೆರ್. ಫಸ್ಟ್ಗೆ ಶುಂಠಿ ನೀರುಳ್ಳಿ ತುಳಸಿ ತಪ್ಪುನು ಗುದ್ದುದಾಯ್ತ ರಸ ದೆಪ್ಪೊಡು. ಅಂಚೆನೆ ಬಜೆಲ ಪಿನರೆಲ್ಲ ಅರೆಪೊಡು ಅಂತೆ. ಇತ್ತೆ ಸೋನು ಲಕ್ಕೆ ಫಸ್ಟ್ಗೆ ಯಾನು ಬಜೆ ಪಿನರಿ ನಕ್ಕವೆ. ಫಸ್ಟ್ಗೆ ಅವೇನೆ ಕೊರ್ರಬಲ್ಲೆ ಯಾನು ಫಸ್ಟ್ ಸಿಗತ್ನೆ ಕೊಡ್ದು ಐಡ್ ಬೊಕ್ಕ ಅವೇನು ನಕ್ಕವೆ. ನಕ್ಕದಾಯಿ ಬೊಕ್ಕ ನೆತ್ತಿಗೆ ಐದೊಕ್ಕ ಕಾರ್ದ ಕೈತ ಗಂಟ್ಲೆಗ್ ಪೂರ ಮುಟ್ಟವಡು. ಬಜೆ ಪಿನರಿ ನಕ್ಕದಾಯಿ ಬೊಕ್ಕ ಯಾನ್ ಇತ್ತೆ ಚಿನ್ನದ ಮರ್ದನ್ ಕೊರ್ಪೆ. ಇತ್ತೆ ಯಾನ್ ಎಡಮ ಚಿನ್ನದ ಮರ್ದನ್ ದೆತೊಂದೆ. ಚಿನ್ನದ ಮರ್ದನ್ ಸರಿ ಪೊಡಿ ಮಲ್ಪೊಡು. ಚಿನ್ನದ ಮರ್ದ್ ಸರಿ ಪೊಡಿ ಮಲ್ತಿ ಬೊಕ್ಕ ಅವೇನು ಶುಂಠಿದ ರಸಟು ಸರಿ ಕಲಪೊಡು. ಇಂಬ್ಯಾಗ್ ಚಿನ್ನದ ಮರ್ದನು ಜಪ್ಡಾದು ಕೊರ್ಪುನು ಆಯನ ಕೈನ ಕಾರನ್ನ ಪತ್ತೊಡು. ಯಾನ್ ಆಯನ ಮೂಗುನು ಪತ್ತುಬೆ ಐಡ್ ಬೊಕ್ಕ ಆಯೆ ಬಾಯಿ ಓಪನ್ ಮಲ್ಪುವೆ. ಅಪಗ ಯಾನ್ ಅವು ಮರ್ದನು ಕೊರ್ಪೆ. ಅವು ಮರ್ದು ಕೊರಿ ಬೊಕ್ಕ ಐಟ್ ಒರಿನ ಮರ್ದನು ತರೆತ ನೆತ್ತಿಗ್ ಬೊಕ್ಕ ಕೈ ಕಾರ್ದ ಗಂಟ್ಲೆಗ್ ಪೂರ ಮುಟ್ಟವಡು.
ನಿಕ್ಲೆಗ್ ಈ ಒಂಜಿ ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮಲ್ಪಲೆ ಬೊಕ್ಕ ಮಸ್ತ್ ಜನಕ್ ಶೇರ್ ಮಲ್ಪಲೆ ಅಂಚೆನೆ ಸಬ್ಸ್ಕ್ರೈಬ್ಲ ಮಲ್ಪಲೆ. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.